ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಾಡ್ಲ ಕರಾವಳಿ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಲ ಸ್ವಾಗತ. ನೆಕ್ಸ್ಟ್ ಡೇ ಬ್ಲಾಗ್ ಕಾಣನೆ ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ. ಅಮ್ಮ ಉಪ್ಪಡಿಗೆ ಮುಂಚಿದ ತುಡ್ದೆಪ್ಪರೆ ಬಣ್ಣೇರು ಮಾತೊಪ್ಪಡಿಗತ್ತು ನನ್ನ ಮುಂಚಿದ ತೊಟ್ಟು ಮಾತೆತ್ತಲ್ಲ ಅದಕ್ಕೆ ಪುಡ್ಗೆ ಸೊ ಹೆಂಗೆ ಕೊಡ್ತೀರು ಜವಾಬ್ದಾರಿ ಅನ್ನ ಮೆಗ್ದಿನ ಕಣ್ಣೆಲ್ಲ ಬರ್ಪೇರು. ಆ್ಯಕ್ಚುಲಿ ಅಲ್ಲಿ ಕೋಡೆ ಬರ್ಪಿನ ಸೊ ಇನ್ನೇ ಪುಲಿಯ ಕಾಂಡೆ ಬರ್ಪೆ ಬಂತೀರು ಅಂಚ ವೆಯ್ಟಿಂಗ್ ಮಲ್ತೊಂದಿಲ್ಲ. ಲಕ್ಕದ ಬ್ರಷ್ ಅದು ಜಾಲ್ ಪೂರ ಕ್ಲೀನ್ ಮಲ್ತಾಡ್ತೇನೆ. ಜಾಲ್ ಪೂರ ಕ್ಲೀನ್ ಮಲ್ದಾಡ್ತೆ ಕೋರಿದ ಸೌಂಡು ಊಲಾ ಪುಜಿ ಮುಜಿ ಫೈಟರ್ ಅಲ್ಲ ಕೋರಿ ಒಪ್ಪನ ಮುಜಿಲ್ಲ. ಓಕೆ ಒಂದು ಚಾ ನನ ಅವಡು ಚಾ ಹತ್ತಿ ಚಾಕಲು ಬತ್ತಿಯೊಕ್ಕ ಮಲ್ತು ಬರ್ಕ ಅಂದು ದೋಸೆಗೆ ಕಡಿತೀರು ಉರ್ದು ದೋಸೆಗೆ ಕೊಡಿದ ಮೀನ್ದ ಕಜಿಪುಂಡು ಗಹನಲ್ಲ ಏನ ಪೊಪ್ಪಲ ಸಾಮಾನು ಕೊಂಡು ಹೋಗ್ತೀರಿ ಪಂಡಾರನ ಕಮಲದ ಕೆಲವ್ದು ಐಟಮ್ ಉರಿದನ್ನು ಸೊ ಇನ್ನು ಕೊರ್ರೆ ಪೋತೀರ ತಂಗಡಿ ದಿಯರೆ ಹೋಗ್ತೀರ ದೂರ ಹೋಗ್ತೀನಿ ಅಂಗಡಿಗೆ ದಿಯರೆ ಹೋಗ್ತೀರಿಗೆ ಮೆಗ್ಗಿ ಪಿದಡೊಂದುಲ್ಲ ಬೇಲೆಗೆ. ಓಕೆ ರಪ್ಪ ನಮ್ಮ ಅಮ್ಮ ಹೂ ನಾಯಿ ಹೋಯಿನಿ ಮಾರ್ರೆ ರಪ್ಪ ನಮ್ಮ ಮುಂಚಿದ ತೊಟ್ಟು ದಿಪ್ಪುಗ. ಓಕೆ ನಾನು ಉಪ್ಪಡು ರೆಸಿಪಿ ಶೇರ್ ಮಲ್ಪಂಡ್ ಅಮ್ಮ ಓಕೆ ಪಂಡೇರ್ನೇ ನಾನು ಶೇರ್ ಮಲ್ಪೆ. ಏನಾಯ್ತು ಕಬ್ಬಿನಿ ಏನು ಅಲ್ಸಿದೆ ಇದೀಯ ಓ ಏರ್ಲಿಜ್ಜಿ ಅರ್ಶಿ ಬರ್ಪೈತೆ ಕಬ್ಬಿದೆ ಇರ್ತೀನಿ ದೊಡ್ಡದೀನಿ ಕ್ಲೀನ್ ಮಾಡ್ತಾರಾಗೆ. ಓಕೆ ಕಾಣೆಲ್ಲ ಹಾಕಲ ಬೇಲೆ ಮಾತೆಲ್ಲ ಬಿಸಿಲಿರು ಸ್ವಲ್ಪ ಯಾನ್ ಮುಂಚಿದ ತೊಟ್ಟದು ಇತ್ತದು ಸ್ವಲ್ಪ ದೋಸೆಗೆ ಮೈ ತೊಂದಿಲ್ಲ ದೋಸೆಗೆ ಮೀಂದ ಕಚ್ಪಿತ್ತನ್ನು ಐಕೆಂಗುಲ್ ದಾಲ ಚಟ್ನಿ ದಾಲ ಮಲ್ದಿಜ ಮೀಂದ ಕಚ್ಪಿಡಿ ತಿನ್ನುಲಿ ಬಂದು ब्रश मानपो मेरे दादा कंफ्यूज इज्जी दादा कंफ्यूज इज्जी मेरा आईडिया इज्जी दादा आईडिया इज्जी मेरा आईडिया चिकन चिंपे अंज आईडिया इज्जा ब्रश मानपो ब्रश दादा टेंशन मानपोच्ची मानपिए मेला याव निन्न ಅಮ್ಮ ಕೊತ್ತಂಬರಿ ಬರೋ ದಿಯರಿಜ್ಜ ಗೊತ್ತ ಸೂಪರ್ ಬುದ್ಧಿ ಕೆರೆ ಐತೆ ತೂಳು ಓಕೆ ಇತ್ತ ಮೆಗ್ದಿನ ಕಣ್ಣೆಲ್ಲ ಬರ್ಪೇರು ಸೊ ಬಂದನ ಒಂದು ಇಡ್ಲಿ ಮೈತೇರು ಹಾಕ್ಲಿಕ್ಕೆ ಚಾಪರ್ರೆ
ಮೆಗ್ದಿನ ಕಂಡಾನಿ ಚಾಪರ್ದು ಪಿದಾಡುವೆರು ದಾಯಪಂಡ ಆರೆಗ್ ಪುರಲ್ ಬಾರುಂಡಿಗೆ ಸೊ ಎಂಗ್ ಮೀನ ಕಚ್ಪು ಮಲ್ದಿತ್ತತೆ ಆರು ಪುರಲ್ ಪೋಪೇರು ಪಂಡ್ದು ಚಟ್ನಿ ಕಡೆಯ ಅಂಚನೆ ಅಮ್ಮ ಮುಲ್ಪ ಕುಕ್ಕುಲ ಮೊರೊಂದುಲ್ಲೆರ್ ಮಸ್ತ್ ಕುಕ್ಕಿತ್ತನು ಬಟ್ ಅಮ್ಮಗ್ ಮೂರು ರಾಯ್ಜಿ ದಾಯಪಂಡ ಅವು ಕೊರಂಟ್ ಆತನು ಸೊ ಇದೆಲ್ಲ ಜಾತ್ರೆಗ್ ಬೊಕ ಎಂಕ್ ಕೊನಾರ ಇಲ್ಲಾಗ್ ಏತ ಆಪುಂಡು ಆತು ಉಪ್ಪಡ್ ಮೂರೊಂದುಲ್ಲೆರ್ ಉಪ್ಪಡ್ ಮಲ್ತೊಂದುಲ್ಲೆರ್ ಸೊ ಐತ ಸಾಮಾನ್ಲ ಮುಲ್ಪಯ ಅಮ್ಮ ಜತದೇರು ಯಾನಿಕ್ಲೆ ಶೇರ್ ಮಲ್ಪೆ ತೊಲೆ ಈತ ಸಾಮಾನು ಉಪ್ಪಡ್ಗ್ ಜತದೇರು ಮುಂಚಿ ಸಾಸಿವೆ ಬೆಳ್ಳುಳ್ಳಿ ಈತ ಮುಜೆ ಸಾಮಾನು ಉಪ್ಪಡ್ಗ್ ಸೊ ಕಡೆದು ಎಂಕಲ ಉಪ್ಪಡ್ ಪೂರ ರೆಡಿ ಆಂಡ್ ನನ್ನ ಒಗ್ಗರಣೆ ಕೊರ್ಪಿನ ಮಾತ್ರ ಬಾಕಿ ಒಗ್ಗರಣೆ ಚೌಲಿ ಆಯ್ಬೊಕ್ಕ ಈ ಉಪ್ಪಡ್ ನಮ್ಮ ಪಾಡ್ಯರು ಒಗ್ಗರಣೆದ ಬನ್ನಲೆಗೆ ಮಿಕ್ಸ್ ಮಲ್ತಂಡ ನಮ್ಮ ಉಪ್ಪಡ್ ಫಸ್ಟ್ ಕ್ಲಾಸ್ ಉಪ್ಪಡ್ ರೆಡಿ ಆಂಡು ಟೇಸ್ಟ್ ಯಾನ್ ಲಾಸ್ಟಿಗೆ ಪನ್ಪೆ ದಾಯಪಂಡ ನಲ್ಲ ಮೀತಿಜಿ ಮೀದು ಪೂರ ಆಯ್ಬೊಕ್ಕ ಯಾನ್ ನೆತ್ತ ಟೇಸ್ಟ್ ಎಂಚೋಳುಂದು ಪನ್ಪೆ ಅಂಚನೆ ಯಾನ್ ಮಸ್ತ್ ದಿನರ್ದಿಂಚ ಕಾತೊಂದಿತ್ತಿನ ಎಂಕ್ ನಂಗ್ ಮೀನ್ ತಿಕ್ಕಂಡು ಪಾಪ ಅಮ್ಮ ಎಂಕ್ ಇಷ್ಟ ಅಂಡ್ ನಂಗ್ ಮೀನ್ಗೆ ತೊಂದೆರ್ ಸೊ ಎನ್ನ ಮೆಗ್ದಿ ಮುಲ್ಪ ಕಜಿ ಮಲ್ಪೆರ್ಪಿ ತೋಡ್ದೊಲಿ ಯಾನೇ ಮಲ್ಪೆ ಪಂಡ್ ಸೊ ಅಂಚಾದ್ ಅಲ್ಲಿ ಕಜಿ ಮಲ್ಪೊಂದುಲ್ಲಲಿ ಯಾನ್ ಮುಲ್ಪ ನಂಗ್ ಮಲ್ತೆ ಸೊ ಖುಷಿ ಆವೊಂದುಂಡು ನಂಗ್ ಮೂಲ್ ಬತ್ಲಾಂಡ ತಿಕ್ಕಂಡತ್ತ ಪಂಡ್ ಓಕೆ ಬಯ್ಯಗ್ ಮೆಗ್ದಿ ಪೂಕೊಯ್ದು ಕಟ್ಟೊಂದುಲ್ಲಲ್ ಚೊಮ್ಮಿ ಕಟ್ರೆ ಗೊತ್ತುಂಡು ಬಟ್ ಟ್ರೈ ಮಲ್ತೊಂದುಲ್ಲು ಅಲ್ಲೆಗ್ಲ ಕರೆಕ್ಟ್ ಆಪುಜಿಗೆ ಸೊ ಟ್ರೈ ಮಲ್ಪುಗದ್ ಮಲ್ತೊಂದುಲ್ಲಲ್ ಅಮ್ಮ ಗೊಂಜಿ ಬಯ್ಯದ ಮೇನ್ ಬೇಲೆ ಬಂಡ ಕೋರಿ ಕಟ್ಟುಬಣ್ಣ ಎನ್ನ ಪೊಪ್ಪ ಮುಜ್ಜಿ 4 ಫೈಟರ್ ಕಂತು ಪಾಡ್ದೆರ್ ಕಟ್ಟದ ಕೋರಿ ಸೊ ಅವೇನು 10 ರೂಪಾಯಿನ ಬೇಲೆ ಅಮ್ಮಗ್ ಎತ್ತೆ ಅಮ್ಮ ಇತ್ತೆ ಕೋರಿ ಇತ್ತದುಂಡತೆ ಓಡೆಗ್ಲ ಪೋಪಿಲಕ್ಕ ಇಜ್ಜಿ ಈ ಕೋರಿ ನುಲೈಪಿದೆ ಕಟ್ಟುನ ಜವಾಬ್ದಾರಿ ಯಾರೇಗ್ ಸೊ ಪಾಪ ಪೂರ ಮೀದ ಅದು ಕೋರಿ ಕಟ್ಟೊಂದುಲ್ಲೆರ್ ವೆದರ್ಲ ಮಸ್ತ್ ಶೋಕುಂಡು ಕೂಲುಂಡು ಬರ್ಸ ಬರ್ಪುಲಕ ಇತ್ತಂಡು ಬಟ್ ಬರ್ಸ ಬೈಜಿ
ಓಕೆ ನಮ್ಮ ಉಪ್ಪಡು ರೆಡಿ ಆತಂಗ ಹೆಂಗೊಂದು ಡಬ್ಬೆಡ ಹೊಡೆದಿತ್ತು ತೂತೆ ಆಡೊಂದು ಇದ್ದಷ್ಟು ಟೇಸ್ಟ್ ಇದ್ದೋ ಜೋಡು ತಿಂಕ ಕೈದೆ ಕೊಡು ಕೈದು ಕೂಡ ಇದ್ದ ಮೇ ತುಗ ಚೋದಿಸಿಗೆ ಕೈ ನೀ ಅಮ್ಮ ಓನ್ ಉಪ್ಪಡ್ತಿದ್ದ ಇದ್ದಾರೆ ಉಪ್ಪಡ ಉಪ್ಪಡು ಉಪ್ಪಡು ಒಂತೆ ಮಲ್ತೀನಿ ಇದೇ ಬಂಡ ನಾವು ಕರೆಂಟ್ ಆಗ್ತದೆ ಅವರಿಗೆ ಅದಕ್ಕೆ ತೆಪ್ಪರೆ ಒಂಚೂರು ಕಷ್ಟ ಉಂಡು ಸೊ ಎಲ್ಲ ಮಲ್ಪರದು ಮಂಡೇದು ಉಪ್ಪಡು ಮಲ್ತಿಜರ್ನ ಮಾತೆರಗ್ಲ ಕುಕ್ಕೂರ್ಪಿನ ಆಗ್ಬೋದು ಇಲ್ಲೆಲ್ಲ ಉಪ್ಪಡು ಮಲ್ಪಾಡು ಅಪ್ಪೋ ಅಂತ ಬಸ್ ಗುಚ್ಚಮ್ಮ ಆಯ್ತಾ ಓಕೆ ಅಂಜನೆ ನಂಗೆ ಸಾರ್ದ ಕಜಿಪ್ ಮೆಗ್ದಿ ಮಲ್ದಿನಿ ತುಕ ಒಂದು ಎಣ್ಣೆದ ಪಸೆಂಡು ನೆಟ್ಟು ನಂಗೆ ಮೀನ್ದ ಸಾರು ರೆಡಿ ಆತಾನೆ ಸಾರು ಮಲ್ತೀನಿ ನಂಗೆ ಒಂದೆತ್ತೀನಿ ಅಂಚದು ನಾನು ಒಣಸ್ ಮಕ್ಕಳು ಇಂಥ ಬ್ಲಾಗ್ ನಾನು ಎಂಡ್ ಮಲ್ಪ ಏನಿತ್ತ ಈ ಎಡೆ ಬ್ಲಾಗ್ ಇಷ್ಟ ಅನ್ನೋದು ಲೈಕ್ ಕೊಡಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಾಡಲಿ ಎಲ್ಲ ಗೊತ್ತು ಜಿ ಮೇ ಬಿ ಅಕ್ಕ ಬರ್ಪಲ್ಲ ಅಂದು ಬರ್ಪಲ್ಲಂದು ಪಂತವಳು ಬಟ್ ಎಲ್ಲ ರಿಸಲ್ಟ್ ಎಲ್ಲ ಗಹನ ರಿಸಲ್ಟ್ PUC ಚುಮ್ಮಿನ ರಿಸಲ್ಟ್ ಎಲ್ಲ ಏನೆತ್ತಲ್ಲ ಶೇರ್ ಮಾಡ್ಕ ಗಹನ್ನ ಎಲ್ಲ ರಿಸಲ್ಟ್ ಎಲ್ಲ ಇನ್ನ ಮಾರ್ಕ್ಸ್ ಅಮ್ಮ ಬಾರಿ ಖುಷಿಲ್ಲ ಓಕೆ ಇಂಥ ಬ್ಲಾಗ್ ನಾನು ಏನು ಮಲ್ಪ ಇಂಥ ಬ್ಲಾಗ್ ಯಾರಿಗೆ ಇಷ್ಟ ಅನ್ನೋದು ಲೈಕ್ ಕೊಡಲಿ ಶೇರ್ ಏರಿ ಸನ್ಮಾನ ಶೇರ್ ಮಾಡ್ಲಿ ಇಂಥ ಬ್ಲಾಗ್ ಇಷ್ಟ ಲೈಕ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಾಡಲಿ ನಮಸ್ತೆ